ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸ್ಗೆ ಬಲದಿಂಜಾದರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ, ಸಿಟಾಡೆಲ್ ಡೆವಲಪರ್ಸ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, V2 realty ಒತ್ತು ಸಾಕಾರ. ಬಲತಲಿ ಬಂಜಿನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ. ಮಾತರಗಳು ಸೊಲ್ಮೆಲು ಮೂಡಾಯ್ದ ಕಾಯರ ಗಟ್ಟರ್ದು ಪಡ್ಡಾಯ್ದ ಅದ್ದೊಲಿಪಿನ ಕಡಲ ನಡುತ್ತ ನಿನ್ನಿ ಮಂದು ತುಳುತುಂಡಾಯಿನಂಚಿತ್ತಿನ ದೈವ ದೇವರಿ ನಡತಿ ನಡಕೆದ ಕಾರ ಮುಟ್ಟದ ಪಜ್ಜ ಗುರುತುಲುಪನಂಚಿತ್ತಿನ ತುಳುವ ನಾಡದ ಭಾಷೆ ಬದುಕು ಆಚಾರ ವಿಚಾರ ಸಂಪ್ರದಾಯ ಒಂದೇನು ಪೂರ ಇಡೀ ಲೋಕಗೂ ಪಟ್ಟು ಪಸರುಡುವನಂಚಿತ್ತಿನ ಅಂಗಲಾಪದ ಒಟ್ಟು ಇರುವ ಕಾಲುರ್ದು ದುಂಬು ಉಂಡಾಯಿನಂಚಿತ್ತಿನ ಒಂಜಿ ಸಂಸ್ಥೆ ನಮ್ಮ ಟಿವಿ. ನಮ್ಮ ಟಿವಿಡ್ ಕರಿನ 14 ಕಾಲುರ್ದಿಂಚಿ ಬರುಂದುಪನಂಚಿತ್ತಿನ ಲೋಕ ಮಾನಾದಿಗೆ ಲೋಕ ಪುಗಾರ್ತೆಂದೆ ತುಂದಿನಂಚಿತ್ತಿನ ಒಂಜಿ ಲೇಸು ದಾದಂದ ಪಂಡ ಅವು ಬಲೆ ತೆಲಿಪಾಲೆ ಪನ್ನಂಚಿತ್ತಿನ ಕುಸಲ್ದ ಪಂತ. ಇನಿಕಾನಗ 14ನೇ ಎಸಲ್ದ ಐಸಿರೋಡುಪನಂಚಿತ್ತಿನ ಈ ಪೊರ್ತುಡ್ಲ ನಂಗೆ ಮಲ್ಲ ಮಟ್ಟದ ಸಹಕಾರವನ್ನು ರೋಹನ್ ಕಾರ್ಪೊರೇಷನ್ ಕೊಡ್ದಿನ ತಾತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲುಪಲೆ ಕುಸಲ್ದ ಪಂತ ಎಸಲ್ 14 ಇವೊಂಜಿ ಮಾಮಲ್ಲ ಲೇಸಿಗೆ ಮಾಮಲ್ಲ ಬೆರಿತಾಂಗು ಕೊಡ್ತಿನಕುಲು ಅತ್ತಂದಾಂಡ ಐಕೊಂಜಿ ಹೊಸ ಗಿಡ್ಪುನು ಹೊಸ ಪತ್ತುನು ಕೊಡ್ತಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಐತ ಒಟ್ಟುಗು ನಮ್ಮ ಸೈಕಲ್ ಪ್ಯೂರ್ ಅಗರಬಿತ್ತೈ ಆಯ್ತಾ ಮರ್ಗಿಲ್ದ ಸಾಕಾರ ಒಂಜಾಜ್ ಅಂತಂಡು ಅಕಲ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಉಡಲಗಂತದ್ದು ಸೊಲ್ಮೆನ ಪನೊಂದು ಇನ್ನಿತ್ತ ಈ ಒಂಜಿ ಪಂತನು ಸುರ್ಮಲ್ ಚಿತ್ತಿನ ಪೊರ್ತುಗಳಿಗೆ ಏಪದ ಲೆಕ್ಕನೆ ಕಲಾವಿದರ ಕಲಕ ಜಪ್ಪುನ ಚಿತ್ತಿನ ಪೊರ್ತುಡು ಆ ಕಲಾವಿದರನ ಅಭಿನ ಚಾತುರ್ಪು ಕುಸಾಲು ಕುಸೇಲು ಅವಿನ ಎಂಚ ಮೊಡಿದು ಕೊಡ್ತೀರಿ ಎಂದೇನು ಪೂರ ಬಾರಿ ಸೂಕ್ಷ್ಮಡು ತೂದು ಐಕ್ ತೀರ್ಪು ಗೊರ್ರೆ ಕುಲ್ದೇರು ನಮ್ಮ ಪುಗಾರ್ತೆದ 2 ಜನ ಸಾಧಕಿಯರ್ನಕುಲು ಒಂಜಿ ಮುಂಬೈ ಬಂಟ ಸಂಘದ ಗುರುಕಾರ್ಲನ ಚಿತ್ತಿನ ಪ್ರವೀಣ್ ಭೋಜ್ ಶೆಟ್ರು ಮಮಲ್ಲ ಪುಗಾರ್ತೆಂದೆ ತೊಂದಿನ ಚಿತ್ತಿನ ದಾನಿ ಇನಿ ತುಳುವ ನಾಡುದ ಒಂಜಿ ದೈವ ದೇವಸ್ಥಾನ ಗಿದಿರ್ಗಿತ್ತಲಾಪಿನ ಚಿತ್ತಿನ ಪೊರ್ತುಡು ಅವಿನ ಸರ್ತ ಉಂತಾದ ಮಾಡ ಮುಗುಲಿಗೆ ಬಾನ ತೋಜಾವನ ಚಿತ್ತಿನ ಪೊರ್ತುಗಳಿಗೆ ಪಂಡ ಜೀರ್ಣೋದ್ಧಾರಾಪಿನ ಚಿತ್ತಿನ ಪೊರ್ತುಲ್ಲ ಮಲ್ಲ ಮಟ್ಟದ ಸಾಕಾರ ಕೊರದುಪುನಾರು ನಮ್ಮ ಪ್ರವೀಣ್ ಭೋಜ್ ಶೆಟ್ರು. ಐತ ಒಟ್ಟುಗು ನಮ್ಮ ಇಡೀ ತುಳು ರಂಗಭೂಮಿ ತೈನಂಚಿತ್ತಿನ ಸಾರ್ವಕಾಲಿಕ ಒಂದು ಶ್ರೇಷ್ಠ ಸಾಧಕೆರಡು ಒರಿಯನ ಚಿತ್ತಿನ ರಂಗ ನಿರ್ದೇಶಕರನ ಚಿತ್ತಿನ ಲಯನ್ ತೆಲಿಕದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರುಲ್ಲರು 2 ಜನಲ ನಿಕಲ ಮಾತೆರ ಪರವಾದ ಮೋಕೆಡೆಯನ ಎದುಕೊನೊಂದಲ್ಲ. ಮೊದಲೈತ ಕಲಕ್ ಜಪ್ಪರವುಲೇರು ನಮ್ಮ ತುಳುನಾಡದ ಕುಡಂಜಿ ಪುಗಾರ್ತದ ಕಲಾವಿದರನ ಕೂಟ ಹರಿಣಿ ಕಲಾವಿದರು BC road ಸಂಗತಿ ದಾದ ಅಂದ ಬಂಡ ಒಂಜಿ ಗಾಡಿ ಬಿಡೋಣ ವರಾನೆ ಪತ್ತೊಂದು ಕೊಂಡ್ರೆ ಅಪ್ಪಜಿ ಐಕ್ ಒಂಜಾತ್ ಕಲ್ಪುನ ಅಗತ್ಯ ಉಂಡು ಎಂಚ ಕೊನೋಡು ದಾದ ಮಲ್ಪುಡು ವಾ ಪೊರ್ತುಡು ಎಂಚಿನ ಮಾತ ಮಲ್ಪುಡು ಪನ್ಪಿನ ತಿರುಪೋನ ಚಿತ್ತಿನ ಒಂಜಿ ಶಾಲೆನೇ ಉಂಡು ಅವನೇ ಡ್ರೈವಿಂಗ್ ಸ್ಕೂಲ್ ಒಂದು ಮನ್ಪ ಈ ಡ್ರೈವಿಂಗ್ ಸ್ಕೂಲ್ ಎಂಚಿನ ಮಾತ ಕುಸಲ್ ಬರ್ಪುಂಡು ತೂಕ ಎದುಕೊನ್ಗ ಹರಿಣಿ ಕಲಾವಿದರು BC road. Master correct 10 ಗಂಟೆ ಬರ ಅಂತೀರಿ ಒಂಜಿನ ಅರಮನೆ ಬೈದು ಚೇರು ಎಂಟ್ಲಿ ಬತ್ತ ಕಾಪಾಡು ಮೂಲು. ಅತ್ತ ಚಾರುನು ಮಿತ್ತುಕೊಳ್ಳೆ ಬರ್ಚಿ ಎಂಗಲ್ ತಿರ್ತುಕುಲ್ಲ ಎಂಗಲ್ ಎಲ್ಲಲು ತಿರ್ತುಕುಲ್ಲೆ ಅಭ್ಯಾಸ ಅಂಚತ್ತು ಚಾರ್ ದಿತ್ರಿ ಕುಲ್ಲ ಸರ್ ಅದು ಕುಲ್ಲ ಮಿತ್ತುಕೊಳ್ಳೆ ಅತಿ ಎಡ್ಡಾಮ್ ತಿರ್ತ ಎಡ್ಡಾಮ್. ಬಚ್ಚುನ್ ದಯಬಕ್ಕಡಿ ಅಣ್ಣ ಏನ ಪುದಾರು ಏನ ಪುದಾರಿಂಜ ಇಂದು ಏನ ಊರೋಲಿ ಕುವೇಟ್ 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 ಎಂಚಿನೆ ಮರ್ಲೇರೆಗ್ ದಾದಿ ಆತ ದೂರ ಊರುಡು ಕುವೇಟ್ ಹಿಡಿದು ಇದೇ ಬೈದಿನಿ ಇದು ಡ್ರೈವಿಂಗ್ ಕಲ್ಪೆರೆಗ್ ಅರ್ಥ ಬೈದಿನಿ ಅತ್ಯಾನು ಬಗ ಕುವೇಟ್ ಮುಲ್ಲ ಬೆಳ್ತಂಗಡಿ ಕುವೇಟ್ ಬೆಳ್ತಂಗಡಿ ಕುವೇಟ್. ಹಾಂ ಮೇಡಮ್ ಇರ್ನ ಊರು ತೋಕೂರು. ಓ ತೋಕೂರು. ಪಲ್ಲಕ್ಕೆ ಇರ್ನ ಎನ್ನ ಬೇಕೂರು ಎನ್ನ ಕುಟುಂಬದಲ್ಲಿ ಪಿಲಿಕೂರು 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 ಮಾತ ಕೂರ್ನಕ್ಲೆ ಅಂಚ ಅದೇ ಮಾಸ್ಟರ್ ಕಾಪುಣ ಮಾಸ್ಟರ್ ಕಾಪುಣ ಅಲ್ಲೇ ಈರ್ದಾಯ ಬೈದಿಂದೆ ಈರ್ದಾಯ ಬೈದಿ ಪಂಡ ವರ್ಷದ ಅಗೇಲಿತ್ತು ನಂಚ ಬೈ ಬೈದಿನಿ ಒಕ್ಕ ಕೋರಿಲ ಒಂಚೆಂಡು ಮಲ್ಲಿಗೆಲ್ಲ ಕೊರೆತ್ತು ನಂಚ ಬೈದಿನಿ ನಿಕ್ಕಲ್ದಾಯ ಬೈದಿನಿ ಎಂಕುಲ್ ಡ್ರೈವಿಂಗ್ ಕಲ್ಪರೆ ಡ್ರೈವಿಂಗ್ ಕಲ್ಪ ಯಾನ ಡ್ರೈವಿಂಗ್ ಕಲ್ಪರ ಬೈದಿನಿ ಒಂಜಿ ಪೊಣ್ಣಂತೊಡಿ ಪಾತ್ರೆ ರೆಡಿ ಆತ ದಯ ಬೈದಿನ ಗೊತ್ತಾಪ ಜಾತಲ್ಲ ದಯ ಬೈದಿನಿಂದ. Okay sorry madam. Okay okay ಅಲೇ ಡ್ರೈವಿಂಗ್ ಕಲ್ಪೇರೆ ಕುಡೊಂಜಾನೆ ಬರೊಂದು ಕಲ್ಪೇರನ? ಹಾಂ ಕಲ್ಪೇರೆ. ಅದಾತ ಈ ಜನ ಎಂಚ ಡ್ರೈವಿಂಗ್ ಬಿಡುವ ಅಂದ್ steering the seat ಕುಲ್ನ ಕೈ ಅಂತ ಬಂದಿಟ್ರೆ ಸ್ಟೇರಿಂಗ್ ತಾಗು ಮಾರ್ರೆ. ಎಂಚ ಬಿಡುವೇರಿ ಎಂಚ ಅರೆಗೆ ಸುಲಭತೆ. ಅರೆ ಡ್ರೈವ್ ಮಾಡ ಕೈ ಬೋರ್ಡ್ ನಿಜ್ಜಿ ಖಾಲಿ ಬಂಜಿರಿಂದೆ ಆತೆ ಏ ಎಂಚ ಎಂಚ ಕುಡೋರು ಅವೆ ಕೈ ಬೋರ್ಡ್ ಜೊತೆ ಸ್ಟೇರಿಂಗ್ ಬಂಜಿ ತಾಗುನ ದಿಂದ ಐತೆ ಕುಡಾರ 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 ಈತಿಂದೆ ಅಟ್ಟೆ ಲೈಕ್ ಆಫ್ ಅಂದ ಜಾಪುಂಡು ಅಂಚತ್ ಮೇರೆಗೆ ಪ್ರಾಯಾಂಡ ಅತ ಇರೇಡ್ದ ಆವ ಕೊರ್ತು ತುಲ ಚಾನ್ಸ್ ಡ್ರೈವಿಂಗ್ ಕಲ್ಪಾರೆ ಒಂಜಿ ಚಾನ್ಸ್ ಕೊರ್ತು ತುಲ. ಸರಿ ಸರಿ ಆವ master man master ಮುಲ್ತ ಈ ರೆಂಚಿನ ಮಾಸ್ಟ್ರಿ ಎಂಗ್ಲೆಗೆ ಮಾತ್ರೆಗ್ಲ ಒರಿಯ ಮಾಸ್ಟರ್ ಆರ್ ಯಾವ ಆರ್ ಮಾತ್ರೆಗ್ಲ ಮಾಸ್ಟರ್ ಮಾರ್ರೆ ಎಂಕ್ಲೆಗ್ಲ ಮಾಸ್ಟರ್ ಯಾರು ಯಾರ್ ಮೂಲು driving school the master ಅಂದು ಬನ್ನಿ ನಾನು ಈ ಡ್ರೈವಿಂಗ್ ಕಲ್ಪವನಾರು. ಅಬ್ಬಾ ಓಲಾವ್ ಮಾರ್ರೆ ಈ ಡ್ರೈವಿಂಗ್ ಕಲ್ಪವನ ಬೇಲೆತ್ತು ಏ ಅಪಕಂಡ ಪೋಲೆ ಇರು ನೋಡೆ ಓಪಿನಿ ಬಕ ಬೇಲೆತ್ತು ಎನ್ನ ಡ್ರೈವಿಂಗ್ ಸ್ಕೂಲ್ ಮಾರಾಯ ಓಲೆಗೆ ಛೇ ಯಾನ್ ಉಂದಕ್ಕೆ ಬನ್ಪಿನಿ ಡ್ರೈವಿಂಗ್ ಕಲ್ಪವನ ಬೇಲೆತ್ತು ಒವ್ವಂದವ್ರು ಡ್ರೈವಿಂಗ್ ಕಲ್ಪವನ ಬೇಲೆತ್ತು ನಿಕ್ಕಲಂಜಿನ ಒಂಜಿ ಸ್ಟೂಡೆಂಟ್ ನಕುಲು ಬತ್ತಂದಂಡ ಎಂಕ್ ಸಾಕು ಸಾಕಾಪು ಮುರುಡು ಒಂಜಿ ಸ್ಟೂಡೆಂಟ್ ಬತ್ತೀನಿ ಮಾರೆ ಆಡ ಹಂಸದ ಸಿಗ್ನಲ್ ತೋಚ್ ಪದಕಿನಿ ಉಂದು ದಾ ದಾನ್ ಆ ಗುಡ್ಡೆ ಅಂದ್ ಬನ್ಪಿನಿ ಗುಡ್ಡೆ ಗುಡ್ಡೆ ಅತ್ತಾವು ಗುಡ್ ಎಂಚಿನ ಅವಸ್ಥೆ ಮಾರಿ ನಿಕುಲ ಆಯನ ಲೆಕ್ಕನೇನ ಅಂಚತ್ತೆ ಅಪಲ ನಿಕುಲಿತ ಡ್ರೈವಿಂಗ್ ಕಲ್ಪರ ಬತ್ತಿನ. ಸರಿ ಸರಿ ನಿನ್ನ ಪುದರ್ ದಾದ ಏನ ನಿನ್ನಯ ಏನ ಪುದರ್ ಕುವೇಟ್ ಕಾಂತಪ್ಪಿ. ಕುವೇಟ್ ಕಾಂತಪ್ಪಿ ಬೆಳ್ತಂಗಡಿ ಬೆಳ್ತಾಡಿ ಬೆಳ್ತಂಗಡಿ. ನಿನ್ನ ದಾದ ನಿನ್ನಯ ನಿನ್ನ ದಾದ ಎನ್ನ ದೇವರ್ಸಿ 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 ನೇ ಅಂಚಪುರ ಪಂಡ್ರೆ ಅಲ್ಲಿ ದೇವರ್ಷಿ ಒಂಜ ದೇವರ್ಷಿ ಪಲ್ಲೆ ಇಜಿನ ದೇವ ಅಂತ ಬನ್ನಿ ಪಾಸ್ಲೆತ್ತನ ಜಾಗೃತೆ. ಆ ಪೊಣ್ಣೆ ನಿನ್ನ ಪುದರ್ ದಾದ ಎನ್ನ ಪುದರ್ ಸೀತಲ್. ಬಸ್ ಐಟ್ ಹೋತೇನು ಬರ ಒಂಜಿ ಎರಡು ಸರ್ತಿ ಹೋತೇನೆ ಐಟ್ ಬಸ್ ಆತ ಬಸ್ ಸೀತಲ್ ಬಣ್ಣ ಬೊಂಬೆದ ಬಸ್ ಬಣ್ಣತ್ತು ಎನ್ನ ಪುದರ್ ಸೀತಲ್ ಬನ್ನಿ ಬೇ ಅಂಚ ಇತ್ತ ನಿಕುಲು ಡ್ರೈವಿಂಗ್ ಕಲ್ಪರ ಬತ್ತಿನಿ ಎಡ್ಡೆ ವಿಷಯನಿ ಕಲ್ಪಡೆ ಅಪ್ಪಲ ಡ್ರೈವಿಂಗ್ ಕಲ್ತದ್ದು ಸ್ಟಡಿ ಆವಡು ನಿಕುಲು ಸುರುಕು ಜೋಯ್ಸರ್ ನಡೆ ಪೋತಾರಾ ಜೋಯ್ಸರ್ ನಡೆ ಬಲಿಮೆಗೇನ್ರೆ ಬೋಬಿನಿ ಇಂಜಿನ ಆತೀರ್ನ ಜನ ಅಂಚತ್ತು ಮಾರೆ ಜೋಯ್ಸರ್ ನಡೆ ಅಪ್ಪಲ ಸುರುಕು ಪೋಡು ಕರ್ಬ ಪತ್ತುಂಡ ಐಚ ತೋಡು ಅವು ಸುಲಭತೆ ಒಂಜಿ ಐಸ್ಕಾಂತ ಪತ್ತುಂಡ ನಾನು ಇಂಚ ತೂ ನಾನು ಕರ್ಬ ಪತ್ತುಂಡ ಇಜ್ಜ ಅಂಚ ಅಂಚತ್ತು ಮಾರೆ ಕರ್ಬ ಪತ್ತುಂಡ ಇಜ್ಜ ದಾಯಗ ತೋಡು ಕರ್ಬ ಪತ್ತು ಜಿಂದಂಡ ಆಕ್ಸಿಡೆಂಟ್ ಆಪುಣು. ಈ ಎಂಚಿನ ಮಾಸ್ಟರ್ ಮಾರೆ ಕಲ್ಪೆರೆ ಬೈಜಿನಿ ಅಪಸಕುನ ಪಾತಿರೋದಿಲ್ಲ ಅಪಶಕುನ ಕರ್ಬ ಪತ್ತುನ ಪನ್ನಾಗ ಹಿಂಗೆ ನೆನಪಣ್ಣು ಎನ್ನ ಅಮ್ಮೆರೆ ಗೆಟ್ಟೆ ಕರ್ಬ ಹೊತ್ತಿದೆ ಅಂದ ಅರೆ ಆತ ಎಡ್ಡೆ ಡ್ರೈವರ್ ಆರು ಅಂಚ ಎಂಚಿನ ಡ್ರೈವರ್ ಯಾರು ಆರ್ನ ಗಾಡಿ ಉಂಡು ಗಾಡಿ ಸ್ಟೇಷನ್ ಉಂಡು ಹೌದಾನೆ ಅವು ಕರ್ಬ ಪತ್ತನ ಹಿಡಿದು ಪೊಲೀಸ್ ಆಗಲು ಬತ್ತಿ ಹೌದಾ ಈಗ ಅವು ಆರು ಲೈಸೆನ್ಸ್ ಇಚ್ಚ ಅಂತ ಗಾಡಿ ಕೊನತೀನಿ ಲೈಸೆನ್ಸ್ ಇಜ್ಜಿ ಲೈಸೆನ್ಸ್ ಸುರುಕು ಮಲ್ಪಾಡು ಗಾಡಿ ಸರಿ ಕಲ್ತದ್ದು ಲೈಸೆನ್ಸ್ ಮಲ್ಪಾಡು paper board paper ಉಂಡು ಪೇಪರ್ ಎಂಕಲಿಲ್ಲಾಡಿ ಏಪಲ ಬರ್ಪುಂಡು ಕಾಂಡೇಂದೆ ಉದಯವಾಣಿಲ ವಿಜಯ ಕರ್ನಾಟಕ ಬಯ್ಯನ ಗಾಲೆ ಬರ್ಪುಂಡು ಬೊಕ್ಕ ಜಯಕಿರಣ ಬರ್ಪುಂಡು ಇಂಕ್ ಜಯಕಿರಣ ಉಂಡು ಭಾರಿ ಇಷ್ಟ ಆಯ್ತು ಅವು ಒಂಜಿ ಆರ್ಟಿಕಲ್ ಬರ್ಪುನದೆ ಇಂಜಿ ನಾವು ಗುಪ್ತ ಸಮಾಲೋಚನೆ ಅವು ಏತನೇ ಪೇಜ್ ಇಡುಪು ನಾವು ಮೂಜಿನ ಪೇಜ್ ಇಡು ಯಾನ್ಲ ಬರೇತ ಈಗ ಇನ್ನು ಬೇನೆ ಬೇಜಾರು ಮತ್ತೆ ಬರೇತಾಯಿನ ಹೆಸರು ಬೇಡ ಊರು ಬೇಡ ಅಂದು ಅಂಚ ಅತ್ತೆ ಡಿ ಎಲ್ ಪುರ ಬೋರ್ಡ್ ಅತ್ತೆ ಪೇಪರ್ ಬಂದಂಡ ಡಿ ಎಲ್ ಮಾರೆ D L D L ಇಜ್ಜಿನ ಬಡ ಡಿ ಎಲ್ ಇಜ್ಜಿ ಎಮ್ ಎಲ್ ಅಂಡು ಎಮ್ ಎಲ್ ಇಲ್ಲ ಅಲ್ಲಿ ಇತ್ತು ಯಾನು ಪರ್ದು ಬರ್ಪುನೆ ಬೊಕಲ ಬುರ್ದು ಬತ್ತೀನಿ ಒಳ ಇಟ್ಟೆ ಮತ್ತೆ ಪರ್ದು ಡ್ರೈವಿಂಗ್ ಕೊಂಡು ಬರಲ್ಲ ಅದೇ ఒక drink and driving ಬರುವ ಮಾತ ಬರ್ಪೇರ್ ಮಾರೆ ಈ ಡ್ರೈವಿಂಗ್ ಸ್ಕೂಲ್ ಪರ್ಪುನ ಎಮ್ ಎಲ್ ಹತ್ತು ಮಾರಾಯ ಡಿ ಎಲ್ ಬಣ್ಣ ಡ್ರೈವಿಂಗ್ ಲೈಸೆನ್ಸ್ ಗೊತ್ತಾಯ್ತಾ R C R C ಬಣ್ಣ ಗೊತ್ತುನಾ ಆರ್ ಸಿ ಪನ್ನ ಎಂಕ ಏರುನು ಎಂಚಿನೆ 110 ರೂಪಾಯಿ ಇತ್ತು ಮಾರೆ ಬಿಯರ್ಗೆ ಆರ್ ಸಿ ಆಕಲ್ 110 ಏಲ್ ಮಂತೇರ್ ಮಾರೆ ಬೇಜಿ ರಡ್ಡು ಬಿಯರ್ ಫರಕ್ R C R C beer ಅತಿ ರಾಯಲ್ ಚಾಲೆಂಜ್ ಯಾನ್ ಕೇಳಿನಿ ರಿಜಿಸ್ಟ್ರೇಷನ್ ಸರ್ಟಿಫಿಕೇಟ್ ಮಾರೆ registration certificate papers ಎಲ್ಲ ಕರೆಕ್ಟ್ ಬೋಡು ನೀಟ್ ಅದು ಪೋಡು ಗೊತ್ತಾಯ್ತಾ ಅವು ಮಾತು ಒಪ್ಪಡು ಇತ್ತ ನಿಕ್ಲು ಗಾಡಿ ಕಲ್ಪರೆ ಬರ್ಪಾರತ್ತ ಗಾಡಿ ಕಲ್ಪರೆ ಬಂದಾಗ ದಾದ ಬರುವ ಅನ್ಕೊಡು ಗಾಡಿ ಕಲ್ಪರೆ ನಿಕ್ಲು ಗಾಡಿ ಹೋಗುದು ಎಪ್ಪೊಡೊಂದುಲ್ಲಾರು ಓ ಯಾನೆ ಯಾನೊಂಜಿ ಪ್ಲಾನ್ ಪಾಡ್ದೆ ಅವತ್ತ ಬೈದ್ರತೆ ಒಂಜಿ ಹೊಸತ್ತು ದುಷ್ಟೇರ್ ದುಷ್ಟೇರ್ ಎಡ್ಡೆ ಗಾಡಿ ಅವು ದುಷ್ಟೇರ್ ಏರಿನ ಹಿರಿಯಕುಲ ಮಾರೆ ಅದೇ ಅನ್ ಮಾಡಿ ತೂತಾನು ಶೋರೂಮ್ ತೂತಾನು ಅವು ಎಡ್ಡೆ ಗಾಡಿಗೆ ಅವು ದುಷ್ಟೇರ್ ಹತ್ತು ಮಾರೆ ಅವು ಡಸ್ಟರ್ ಡಸ್ಟರಾ ಓಕೆ ಯಾಲಂಜಿ ಗಾಡಿ ತೂತೆ ಓ ಗಾಡಿ ಉರ್ಚಿನಾರ್ ಉರ್ಚಿನಾರ ಉರ್ಚುನಾರ್ ಅತ್ತು ಮಾರೆ ಫಾರ್ಚುನರ್ ಮಾರೆ ಅವು ಚೇಂಜ್ ಮಂತೀರ ಚೇಂಜ್ ಈರ್ ಮಲ್ತೀನಿ ಅತ್ತಿಗೆ ಹೀರೋ ಗಾಡಿ ದೆಪ್ಪುನಟ್ಟು ಯಾನ್ ಬಂಡ ಯಾನ್ಲೆನ್ನ ಬೊಡಿ ಜಿಲ್ಲೆ ತಂದು ಪೋಯ ಗಾಡಿ ದೆಪ್ಪೇರಿ ಎಂಕ್ಲು ಮದಿಮೆ ಆದ 15 ವರ್ಷ ಎಂಕ್ಲೆಗ್ ಬಾಲೆ ಆತಿಚ್ ಐಕಾಲ ಬಂಡಲ್ ಬಾಲೆ ಇಜ್ಜತಿ ನಮಕ್ ಐಕ ತಕ್ಕ ನಿಂಗೆ ಗಾಡಿ ದೆಪ್ಪು ಅಂದ್ ಬಂಡಲ ಅಂಚ ಗಾಡಿ ಬುಕ್ ಮಲ್ದೆ ಹೂ ಗಾಡಿ ಬಾಲೆನೋ ಅಣ್ಣ ಅವು ಬಲೇನೋ ಮಾರುತಿ ಸುಜುಕಿ ದಕ್ಕಲ್ನ ಬಲೇನೋ ಗಾಡಿ ಬಲೇನೆ ಬಲೇನೋ ಅದ ಯಾನ್ ಬಾಲೆನೋ ನಿಂದಿನಿ ಮಾರೆ ಮೇಡಮ್ ಇತ್ತೆ ಡ್ರೈವಿಂಗ್ ಕಲ್ಪನಾಗ ಯಾರನ್ನ ಪೋತೇವ್ರ ಆರ್ ಟಿ ಅವ್ರದಾಗ ಅಲ್ಪ ದಾದ ಗೊತ್ತು ಡ್ರೈವಿಂಗ್ ಪೂರ ಕಲ್ಪ ಇಬಕ್ಕ ಲೈಸೆನ್ಸ್ ಆವಡ್ದ ನಿಂಗೆ ನಾನು ಬೋಡು ಗೊತ್ತು ನೆರೆಗ್ ಎನ್ಮ ಹಾಕೋಡು ಅವ ಬಿಲ್ಕುಲ್ ಅಂದೆ ನಾಡ್ತು ಅವ ಬಿಲ್ಕುಲ್ ಒಂಜಿ ಬೊಣ್ಣ ಹಾಕುವೇನು ಎನ್ಮಾಕನೇನೋ ಬಿಲ್ಕುಲ್ ಆಪು ಅವಳು ಇನ್ಸ್ಪೆಕ್ಟರ್ ಕೇನ್ವೇರು ಎನ್ಮ ಹಾಕೋಡು ಆರಕ್ಕೆ ಸೈಸೋನ ತೀರು ಎನ್ಮ ಹಾಕಂಡ ಎಂಚಿನ ಪೆಟ್ಟತೆ ಪೆಟ್ಟತೆ ಪೆಟ್ಟು ಹತ್ತು ಮಾರೆ ಶೇ ಎನ್ಮ ಇತ್ತ ಗಾಡಿ ಟರ್ನ್ ಫೋನ್ ಮಾತ ಎಂಚ ಸ್ಪೀಡ್ ಪೋಡು ಎಂಚ ಬ್ಯಾಲೆನ್ಸ್ ಪೋಡು ಒಂದು ಮಾತ ಗೊತ್ತು ಬೋಡು ಈರೊಂಜಿ ಈರೊಂಜಿ ವಾನದ ಮಾಸ್ಟೀರ್ ಇಂದೆ ಕರೆಕ್ಟ್ ಕೇಳಿ ಒಂಜಿ ರೋಡ್ ಕ್ಲೀನ್ ಇಪ್ಪುಂಡು ರೋಡ್ ತಿಲ್ಲ ಇಂದೊಂಜಿ ರೋಡ್ ಅತಿ ರೋಡ್ ಕ್ಲೀನ್ ಇಪ್ಪುಂಡು ಆ ರೋಡ್ ನಮ್ಮ ಎಂಚ ಎನ್ಮ ಹಾಕುನಿ ಇಂಚ ಎನ್ಮ ಹಾಕರಾಪುನಿ ರೋಡ್ ಕ್ಲೀನ್ ಇಪ್ಪುಜ ಇರೆಗೆ ಏರಿಯಾ ಕಲ್ಪನೆ ಏರಿಯಾ ಇರೆಗೆ ಈರೆಗೆ ರೋಡ್ ಕ್ಲೀನ್ ರೋಡ್ ಎಂಜಿನ ಪೇಂಟ್ ಚೆಲ್ಲೊಂದು ಪೋಪಿನ ಈರ್ ಪಂಡಾರ ಏನು ಅತ್ತು ಇತ್ತ ಘಾಟಿಡ್ ಪೋನಾಗ ಟರ್ನ್ ಪೋನಾಗ ಮಾತ ಕರ್ವ್ಸ್ ಪೋಜ ಅವ್ರು ಎಂಚ ಮಾತ ಮೇಂಟೈನ್ ಮಲ್ಪೊಡೊಂದು ಅಂಚ ಓಕೆ ಓಕೆ ಸಾರಿ ಗೊತ್ತಿಜಂడి ಇತ್ತ ಇತ್ತ ನಿಕುಲು ಗಾಡಿ ಮಾತ ದೆಪ್ಪುನಂದು ಇತ್ತ ಗಾಡಿ ಒಂಜಿ ವೇಳೆ ಅಪ್ಪುಡು ಬಂದು ಬೂರ್ನು ದಾದ ಮಲ್ಪರು ಅವು ಪಿರೋಡ್ ಬತ್ತ ನೂಕೊಡು ಸೀದಾ ಪೋಪುಂಡು ಅಪ್ಪುಡು ಬಂದು ಬೂರ್ನು ಪಿರೋಡ್ ಒಂಚ ಪೋಪಾರ್ ನಿಕುಲು ಅಂಚತ್ತು ಗಾಡಿ ಬಂದು ಬೂರ್ನಾಗ ಎಂಚ ದೆಪ್ಪುವಾರು ಎಂಚ ಲಕ್ಕವರು ಅವು ಸುಲಭ ಆತ ಗೊತ್ತಿದ್ದ ನಾನು ಕುವೇಟ್ ಹಿಡ್ದು ಇದ್ದೇನೆ ಅವೇ ಬೆಲ್ತಂಗಡಿ ಕುವೇಟ್ ಗುರಂಗೆರೆ ಎಂಗಳಿಗೆ ಬಂದು ವಿಷಯ ಬರಲಿಲ್ಲ ನೇ ಮಾಸ್ಟರ್ ಎಂಚ ಗೊತ್ತನೆ ಸಾಧಾರಣ ಒಂಜಿ 2 ಗಂಟೆ ಇರಲ್ಲ ಅವಡು 2 ಗಂಟೆ ರಾತ್ರಿ ಅವಡು ಏರ್ ದಯ ಬಂಡ ಜನಸಂದಣಿ ಮತ ಕಮ್ಮಿ ಇಪ್ಪುಂಡು ಗಾಡಿ ಮತ ಕಮ್ಮಿ ಇಪ್ಪುಂಡು ಈತ್ ಮುಸ್ಕು ಬಾಡು ಅವು ಸಿ ಸಿ ಕ್ಯಾಮರಾ ಬರೋಪುಂಡತೆ ಒಂಜಿ 4 ಜನ ಲೆತ್ತಂ ಬೋಡು ಆಟೇಗೆ ಲಕ್ಕ ಅವಡು ಯಾನು ಕಂಡುದು ಲಕ್ಕಾರ ಪಣ್ಣಿನ ಹತ್ತು ಮರಯ ಗಾಡಿನ ಎಂಚ ಮೂವ್ ಮಲ್ಪಾರಂದು ಗಾಡಿನ ಎಂಚ ಮೂವ್ ಮಲ್ಪಾರು ನಾ ಇಂಚಿ ಬಲ ಒಂಜಿ ಕಾರನ್ ಕ್ಲಚ್ ಹಿಡ್ದಿಯೋಡು ಒಂಜಿ ಕಾರನ್ ಇಂಚ ಕ್ಲಚ್ ಹಿಡ್ದಿಯೋಡು ಐಡ್ದೊಕ್ಕ ದಾದ ಮಲ್ಪೋಡು ಐಡ್ದೊಕ್ಕ ಕುಡೊಂಜಿ ಕಾರು ಅಲ್ಲ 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 ಆಜಂತ ಬಿ ಪಿ ಲೋ ಒಂದು ಕಾರ್ ಪೀಂಟ್ ಒಂದು ಅಲ್ಲಿ ಬಿ ಪಿ ಮಾತ್ರ B P B P ಹತ್ತವು ಅವು ಅರ್ಧ ದಿವಡು ಒಂಜಿ ಕಾರಣ ಕ್ಲಚ್ ದೊಂಕೇರತ್ತ ಇತ್ತನಿಗಳ ಒಂಜೇ ಕಾರ್ ಉಪ್ಪುನು ರಟ್ಟೆ ಕಾರ್ಜಿ ರಟ್ಟು ಕಾರು ರಟ್ಟೆ ಕಾರು ಒಂಜಿ ಕಾರು ಕ್ಲಚ್ ಉಪ್ಪುನು ರಟ್ಟೆ ಕಾರು ಇಂಚಿ ಬಾರುಡು ಬನ್ನಿ ಅಧಿಕ ಪ್ರಸಂಗ ಪಾತ್ರ ಬಲ್ಲಿ ಒಂಜಿ ಕಾರಣ ಬ್ರೇಕ್ ಇಡ್ಲ ಎಕ್ಸಲೇಟರ್ ಇಡ್ಲ ಅರ್ಧ ಅರ್ಧ ತೊರ್ತು ದಿವಡು ಅರ್ಧ ಅರ್ಧ ತೊರ್ತು ದಿಪ್ಪುಂದಾಯಗ ಒಂಜಿ ವೇಳೆ ಗಾಡಿ ಸ್ಟಾರ್ಟ್ ಮಾಡ್ತದೆ 3000 ಆನಗ ಈ ಬ್ರೇಕ್ ಹಿಡಿದು ಕಾರ್ದ ಎತ್ತದು ಕ್ಲಚ್ ಹಿಡಿದು ಕಾರ್ದ ಎತ್ತದು ಎಕ್ಸಲೇಟರ್ಗೆ ಒಂಜಿ ದೊಂಕೊಡು ಅಪ್ಪ ಗಾಡಿ ಮೆಲ್ಲ ಮೂವ್ ಅಂದು ರೇಸ್ ಅಂದ್ ಪೋಪುಣು ಅಂಚ ಕಲ್ಪೊಡಿ ಅಪ್ಪಲ ಹೊರಾನೆ ಗಾಡಿ ಬಿಡ್ಪಿನತ್ತು ಇತ್ತ ಸಿಗ್ನಲ್ ಬಂಡ ಗೊತ್ತು ನನಗೆ ಸಿಗ್ನಲ್ ಬಂಡ ದಾನೆ ಏತ್ ಜನ ಸಿಗ್ನಲ್ ಹಾಕುವೇರು ಅಂದಿ ಫೋನ ಗೋಲ್ಪನ ಫೋನ ಸಿಗ್ನಲ್ ಅದಕ್ಕೆ 4 ಜನ ಕುಳಿದಿಪ್ಪುನಾಗ ಏನ ನಮ್ಮ ಒರಿಯಲ್ಲೇ ಪಡಿದ್ರು ಈತಿ ಇಂಜಲ್ ಎತ್ತಿನಾಡು ಅಂದ ಗೊತ್ತ ಗೊತ್ತಂಡ ಅಂಚ ಬದ ಸಿಗ್ನಲ್ ಬರೋ ಉಂಟು ಗೊತ್ತಂడి ಅಂಚ ಬಕ್ಕ ಎರಡು ಸಾಲದೇ ಬಾಕಿ ಇತ್ತು ದೂರ ಬಂದಾಗ ಅವ್ರು ಅಡ್ಲ ಹಾಕ್ಬಿಡು ಸಿಗ್ನಲ್ ಅಂಚ ಅಂಚ ಬಕ್ಕ ಎಂಕುಲು ಮುಲ್ಪ ಕಲ್ತದ್ದು ಪೋಯಿನ ಹಿಡ್ದು ಬಕ್ಕ ಇದೇ ಹಿಡ್ಕೆ ಏನು ಹಿಡ್ದೆ ಮಾಸ್ಟಿ ಎಂಚ ಅವಾಗ ಎಂಚ ಎಂಚ ಎಡ್ಡೆಜ್ಜಿ ಎಂಚ ಅನ್ಪ ಎಡ್ಡೆಜ್ಜಿ ಎಡ್ಡೆಜ್ಜಿಂದನೇ ಪನ್ಪನ ಇತ್ತಿನೇ ಬರೋಡತ್ತೆ ಇಂಚಿಂತೇನು ಮತ್ತ ಪತ್ತೊಂದು ಯಾನ್ ಅವತ್ತು ಕೇಳಿನಿ ಸಿಗ್ನಲ್ ಸಿಗ್ನಲ್ ಗೊತ್ತು ನಾನು ಕೇಳಿನಿ ಹಾ ಗೊತ್ತು Kankanadi signal Jyothi signal Balmatta signal Pumpwell signal Hampankatta signal signal ಯಾನ್ ಸಿಗ್ನಲ್ದ ಜಾಗೆ ಕೇಳಿನತ್ತು ಬೊಕ ಮಂಜಲ್ ಬಂಡದಾದ ಗೊತ್ತುನಾ ಏ ಬೆ ಮಂಜಲ್ ಬಂಡ ಗೊತ್ತು ಜನೇನೆ ಆತ ಗೊತ್ತು ಜನ ಕುವೇಟ್ ಹಿಡ್ದು ಇದ್ದೇನೆ ಅಣ್ಣ ಅವೇದ ಕುವೇಟ್ ಗುರಂಗೆರೆ ಅವೇ ಗಳಿಗೆ ಬರೋದು ಕುವೇಟ್ ಕುವೇಟ್ ಪಲ್ಲೆ ಮಂಜಲ್ ಮಂಜಲ್ನೆ ಮಂಜಲ್ದ ಬಗ್ಗೆ ಬನ್ಪೇನೆ ಇತ್ತೆ ಇತ್ತೆ ಈರ್ ಸೈತಾರ್ ಇತ್ತೆ ಈರ್ನ ಪುನಃ ಮೀಪಣಗ ಎನ್ನ ಪುನಃ ಈದಾಯ ಮೀಪವನ್ ಮಾರೆ ಎನ್ನ ಮಗನ ಈ ಅಂಚ ಕೊಂಚ ಉದಾಹರಣೆಗೆ ಫನ್ನಿ ಮಾರೆ ಉದಾಹರಣೆ ಅದೇ ಮೆರ್ನ ಪುನಃ ಮೀಪೇರೆಗೆ ಬೆಂಚಿ ಬೊಡ್ಚಿ ಮಾರೆ ಮಲ್ಲ ಟೇಬುಲೇ ಬೋರ್ಡ್ ಬೆಂಚಿನ ಬತ್ತ ಅಂದದ ಪುನಃ ದುಂಬಲೆ ಪುನಃ ಮೀಪಣಗ ಮಂಜಲ್ ಪೂಜೋಡು ಮಂಜಲ್ ಪೂಜೆ ಬೊಕ್ಕ ಇರ್ನ ಭೂತಾಯಿ ತೊಲ್ಲೆ ಎನ್ನ ಭೂತಾಯಿ ದಾಯದತ್ತು ನೋಡು ಭೂತಾಯಿ ಕಜಿಪುದ ಭೂತಾಯಿ ಭೂತಾಯಿದ ಕಜಿಪುಗು ಮಂಜಲ್ ಜಾಸ್ತಿ ಪಾಡು ಇಜಿನ ಪುರಲ ಬೊಕ್ಕ ಇರ್ನ ತೆತ್ತಿ ತೆತ್ತಿ ಆಮ್ಲೆಟ್ ಮನ್ಪುಣಗ ಮಂಜಲ್ ಪಾಡೋಡು ಇಜಿನ ಪುರಲ್ ಜಾಸ್ತಿ ಅವು ಮಂಜಲ್ ಆತೆತ್ತು ಮಂಜಲ್ದ ಬಗ್ಗೆ ಮಾಸ್ಟರ್ ಒಂಜಿ ಪದ್ಯ ಬರೀತೀರು ವಾರ್ಷೋಕದ ಪದ್ಯವು ಅದೇ Super. ಒಂಜಿ ರಾಗ ಕೇನ್ನಗನೆ ಇರ್ಮೆನಾಪುನು ಒಂಜಿ ಮನಸ್ಸು ಉಲ್ಲಾಸ ಆಪುನು. ಅವು ಮಂಜಲ್ ಕೇನ್ನ ಅತ್ಯಾನೆ ಮಂಜಲ್ ಲೈಟ್ ಬೂರ್ನಗ ದಾದ ಅಲ್ಪುಡು. ಮಂಜಲ್ ಲೈಟ್ ಬೂರ್ನಗ ಆತದೆ. ಮಂಜಲ್ ಲೈಟ್ ಗೊತ್ತಿಲ್ಲ ಗೊತ್ತಿಲ್ಲ ಏನ್ ಗೊತ್ತು ಏನ್ ಗೊತ್ತು ನೀ ಕಲ್ಪದ್ರಿ. ಆ ಮಂಜಲ್ ಲೈಟ್ ಬಾಡ್ಲೆ ಕುಸುಮ ಈ ಪಾಡ್ ಡ್ರೆಸ್ ಬಾರ್ಲೆ ಹಾಕೊಂಡು ಮಸ್ತ್ ಪೊರ್ಲೋಜ್ ಡ್ರೆಸ್ ಬಸತ ಮಸ್ತ್ ಶೋಕುಂಡು. ನಿನ್ನ ಹೆಂಚಿನ ನಾಟಕದ ಡೈಲಾಗ್ ಬಂದ್ರೆ ನೀನ ಅದು ಎಂದ ಅಂಚನೆ ಬಂದ್ರೆ ಮಂಜಲ್ ಲೈಟ್ ಬೋರ್ನಾಗ ಈ ಬತ್ತಿ ಇಂಚ ಪನ್ನೋಡು ಬಂತೀರ. ಓ ದೇವರೇ, ಸಿಗ್ನಲ್ ಮಂಜಲ್ ಲೈಟ್ ಬೂರ್ನ ದಾದಾವಲ್ ಪಡು ಅವತ್ತೆ ಆತ ಗೊತ್ತಿದ್ದ ಕುವೇಟರ್ದ ಇದ್ದಾರೆ ಅಲ್ಲಿ ಕಾಲು ಗಾಡಿ ಉಂಟ ಗಾಡಿ ಉಂಟ ಮಂಜಲ್ ಲೈಟ್ ದಾಡಿ ಹೋಗು. ಕುಸುಮ ಡ್ರೆಸ್ ಹೊಸತ ಬಾರಿ ಪೊರ್ಲುಂಡು ಇನ್ನು ಮಸ್ತ್ ಪೊರ್ಲದೋಜು ಪೊರ್ಲು ತಜರ ಆಯನ ಡ್ರೆಸ್ ಅತ್ತ ಅವಳು ಕಾಕಿಲ ಬಲ್ದುಲ್ಲ ಡ್ರೆಸ್ ಮಾಡ್ದು ಪೇರತ್ತ ಅಕುಲ್ ಬರ್ಪೇರಿ ಸಿಗ್ನಲ್ ಗಾಡಿ ಉಂತಾರ ಅಪ್ಪಣೆ ಗಾಡಿ ಉಂತ ಡೈಲಾಗ್ ಬಿಡ್ಪೇಗೆ ನಾಟಕದ ಹತ್ತು ಮಂಜಲ್ ಸಿಗ್ನಲ್ ಲೈಟ್ ಎಂಚ ಬುರ್ನು ಅವು ಬೂರ್ನಾಗ ನಮ್ಮ ಅಲರ್ಟ್ ಆದು ಪೊಡು ರೆಡಿ ಆದು ಪೊಡು. ಇತ್ತ ನಿಂದಗೆನ್ನು ಕೆಂಪು ಬೂರ್ನ ದಾದ ಪೊಡು ಗೊತ್ತಿಲ್ಲ ಕೆಂಪು ಆಡ್ಲಿ. ಕುಸುಮ ಈ ಬಂಜಿನಾಲು ಇನ್ನ ಬಂಜಿನ ಬಂಜಿ ಬಾಲೆ ಅನ್ನ ಈ ಬೇತೆಗಳನ್ನ ಮದ್ಮೇಲೆ ಸಾಧ್ಯಚ್ಚಿ ಈ ಆನಿನ ಮದ್ಮೇಪೆ ಹೆಂಗ್ ಗೀತೆ ಬಂಡ್ರೆತ್ತೀನಿ ಬರ್ಪೆ ಎಂದು ಅಟ್ಟೆ ಸಂಗತಿ ಮಾರೆ ಕುಸುಮ ಲವ್ ಮಲ್ದಿನಿ ಆನು ಬಾಲೆ ಆನಣ ಇಂಕೊಂಜಿ ಧರ್ಮ ಗಾಪಣತ ಉಪ್ಪಾಡು ಎಂಚ ಧರ್ಮ ಕೆಂಪು ಲೈಟ್ ಬರ್ನಾಗಿಂಚ ಅತ್ತೆ ನಿನ್ನೆ ಮೇಟೇರಿ ಅಚ್ಕೆ ಬತ್ತೀನ ನಾನು ಅರ್ನ ತೂ ಆಕ್ಟ್ ತೂದೆ ಕಲ್ದಿನಿ ಎಂಚಿನ ನಾಟಕದ ಹತ್ತು ಮಾರಾಯ ಕೆಂಪು ಲೈಟ್ ದಾದಾಳ್ ಪಡು ಉಂತೋಡು ಬೊಡಿ ಪೋಣಿ ಜನ ಉಂತೆ ನಿಕುಲ್ದಾಯ್ ಉಂತೀನಿ ಉಂತೇರ ಅಂಡರ್. ಅಯ್ಯೋ ಪರಮಾತ್ಮ, ಸಿಗ್ನಲ್ ಕೆಂಪು ಲೈಟ್ ಬೂರ್ನಾಗ ಉಂತೋಡು ಉಂತು ಮಾತ ಬರಪ್ಪನ. ಓ ಪೊಣ್ಣೆ ಪಚ್ಚ ಲೈಟ್ ಬೂರ್ನಾಗ ದಾದ ಅಲ್ಪೋಡು. ಪಚ್ಚ ಲೈಟ್ ಪಚ್ಚ ಲೈಟ್ ಗೊತ್ತುಂಡು ಕ್ಲೀನ್ ಗೊತ್ತುಂಡು ಪಚ್ಚ ಲೈಟ್ ಅದೇ ಸುಲೆ ಉಂದು ಪಚ್ಚ ಲೈಟ್ ಈ ಕಿಟಲಿ ನಿಲಿಕೆ ನೀರು ಪೇರು ಕಂತಾಲಮ್ಮ. ರೊಮ್ಯಾಂಟಿಕ್ ಎಂಚಿನ ರೊಮ್ಯಾಂಟಿಕ್ ನಿಕುಲ ಪೂರಲ ನಾಟಕದ ಪುನ ನಿಕುಲು ಅತ್ತ ನಾಟಕದ ಹತ್ತು ಪಚ್ಚ ಲೈಟ್ ಬೂರ್ನಾಗ ಗಾಡಿ ಎದುರು ಪೋಡು. ಗಾಡಿ ಎದುರು ಆ ಗೊತ್ತು ಜನ ಮಾಸ್ಟರ್ ಎಂಗ್ಲಿ ಬಂಡಲ ನಾಟಕದ ಇತ್ತ ಅಂಚ ನಾಟಕದ ಹತ್ತು ಮಾರ ಇತ್ತ ನಿಕುಲ ನನ್ನೊಂದು ವಿಷಯಕ್ಕೆ ಇತ್ತ ನಿಕುಲು ಗಾಡಿ ದೆಪ್ಪುವಾರ್ ಗಾಡಿ ಎಂಚ ಬುಡ್ಪಾರ ಅಂತ ವಚ್ಚ ಹೆಂಗ್ ಗೊತ್ತು ವಚ್ಚ ತುಕ ಇತ್ತೆ ಉಂದುವೆ ಉಂದುವೆ ಮೂಲು ಗಾಡಿ ನೆನ್ನು ಒಂದು ಗಾಡಿ ಒಂದು ಸೀಟ್ ಲದಿಲ್ಲ ಪಿರೋದ ಸೀಟ್ ಬೊಡ್ಚ ಒಂದು ಸೀಟ್ ಒಳ ಬೋರ್ಡು ಅವು ಹಂಚಿದಿಲ್ಲ ಅವು ಇಂಚಿಡ್ದಿಲ್ಲ ಇಂಚಿಗಿದ್ದಿದೆ ಪ್ಯಾಸೆಂಜರ್ ಎಂಗಳು ಕುಲ್ಲೋಡ ಬಿರೋ ಕುಲ್ಲೋಡ ಒಂಜಿ ಸೀಟ್ ಇಂಚಿದಿಲ್ಲ ಮಾರ ಇರಗಲ ಹುಲ್ಲಿಯರಂದ. ಇತ್ತ ಇತ್ತ ನಿಕ್ಕು ಸುರುಕು ನಿಕ್ಕು ಸುರುಕು ಈತ ಬಲ ಎನ್ನ ಎನ್ನ ಬಾಲೆ ನಡ್ಕೊಲ್ವೆ ಒಂದು ನಿಮಿಷ ಡೋರ್ ತೆಪ್ಪೆ ನೆಕ್ಕು ಆಯಿಲ್ ಪಾಟದ ಅಂದ್ ಮಾರೆ ಪರ ಬಾಲೇನು ಬಲ ಕುಲ್ಲು ಮಾರೆ ಡೋರ್ ಪಾಡ್ರಿ. ಸರಿ ಸರಿ ಸ್ಟೇರಿಂಗ್ ಪತ್ತು ಸ್ಟೇರಿಂಗ್ ಪತ್ತು ಎಂಚಿನ ಮಾರೆ ಲಿವರ್ ಬತ್ತುನ ಹತ್ತು ತಲ್ವಾರ್ ಬತ್ತುನ ಈ ಅಂಚತ್ತು ಪತ್ರಟ್ಟು ಬೊಕ್ಕ ಮುಗಿಯಡಿ ಪತ್ರಟ್ಟು ಬಂಡ ದಾದಾ ಪತ್ರಟ್ಟು ಬಂಡ ನಾನು ಪತ್ರಟ್ಟು ಬಂಡರ್ ಸ್ಟೇರಿಂಗ್ ಬಣ್ಣ ಇಂಚಿನ ಸ್ಟೇರಿಂಗ್ ಬಣ್ಣ ಸ್ಟೇರಿಂಗ್ ಸ್ಟೇರಿಂಗ್ ಬಣ್ಣ ಒಂಜಿ ಗಡಿಯಾರ ಇತ್ತಿಲಕ್ಕ ಅಂದ ನಮ್ಮ ಎಡತ್ತ ಕೈನ ಓಲ್ ಬತ್ತಡು ಪತ್ತೆತ್ತ ಮುಳ್ಳುದಲ್ಪ ಬತ್ತಡು ಬಲತ್ತ ಕೈನ ರಡ್ಡೆತ್ತ ಮುಳ್ಳುದಲ್ಪ ಅವು ಕಂತುಜ ಎನ್ನೋಡು ಮಾರ ಗಡಿಯಾರಲಕ್ಕ ಎನ್ನೋಡು ಆತೆ ಒಂದು ಪತ್ರಡ್ಡು ಪತ್ರಡ್ಡು ಯಾಪಲ ಇಂಚನೆ ಮಲ್ತೊಂದು ಪೊಡು ಇಂಚ ಮಾತ ಮಲ್ಪರಿಜ್ಜಿ ಗೊತ್ತಾಯ ಸರಿ ಸರಿ ತಿರ್ಗನಕ ಮತ್ತೆ ಜಾಗ್ರತೆ ಬೋಡು ಇತ್ತೆ ತುಕ ಸ್ಟಾರ್ಟ್ ಮಲ್ಪು ಅವು ಹೆಚ್ಚಿನ ತೆಲಿಕೆ ಹೆಚ್ಚಿನ ನಿನ್ನ ಅವು ಗದ್ದನಗ ಕಿಚಿಕಲ ನಿಂಗೆ ಅಂಚಾತು ಸ್ಟಾರ್ಟ್ ಮಲ್ಪೋರ ಇತ್ತ ಮೂ ಮಲ್ಪು ಗೇರ್ ಪಾಡು ಗೇರ್ ಪಾಡು ಒಂದು ನಿಮಿಷ. ಓ ಪುಣ್ಯಾತ್ಮ ಅವು ಲತ್ತು ಮರೆಯ ಗೇರ್ ಈ ಮೇಟ್ ಆ ಮೇಟ ಒಂದು ನಿಮಿಷ ದೇವರ್ಸೇ ಆತ ಗೊತ್ತಾಬ್ಜಾ ಜಾಗ್ರತೆ ಮೆಲ್ಲಲೆಪ್ಪು ಮಾರ ಅಲ್ಕದು ಬೂರು ಲಗಾಡಿದೆ ಲಕ್ಲಿ ಏನ್ ಲಕ್ಕು ಲಕ್ಲಿ ಅಂಚು ಪೋಪೇನ್ ಬಲಿ ಎಕಡೆ ಅಲ್ಪಡ್ದೆ ಪಾಡ್ದೊಲಿತ್ತು ಅಲ್ಪಡ್ದೆ ಪಾಡೋಲಿಯಾ ಇಂಚಿಡ್ದಾಯ ಬತ್ತೀನಿ ಮಾರೆ ಪಾಡು ಫಸ್ಟ್ ಗೇರ್ ಪಾಡು ಓ ದೇವ ಒಡೆ ಒಡೆ ಪೋಪುಣು ಮಾರಾಯ ಅಂಚತ್ತು ಮೆಲ್ಲ ಕ್ಲಚ್ ಒತ್ತಲ್ಪ ಸುರುಕು ಈ ಕಾರ್ಡ್ ಒತ್ತತ್ತು ಐದು ಬೊಕ್ಕ ಮೆಲ್ಲ ಪಾಡು ಮೆಲ್ಲ ಇಂಚಕೊನು ಇಂಚಕೊನು ಆಂಡ ಇತ್ತ ಸೆಕೆಂಡ್ second second gear ಪಾಡ್ರೆ ಬನ್ನಿ ನಿಮ್ಮ ಸೆಕೆಂಡ್ ಗೇರ್ ಆತ ಮಾತ ಪಾಡ್ರೆಜ್ಜಿ ಅಲ್ತಿರ್ತೆ ಪಿರ ಬರ್ರೆ ಇತ್ತ ರಿವರ್ಸ್ ಬೋರ್ಡು ಎಂಚ ಮಾಡುವ ರಿವರ್ಸ್ ಸುಲಭ ಓ ಪುಣ್ಯಾತ್ಮ ಗಾಡಿ ಓಲುಪ್ಪು ಮರ್ಲೆಲ್ಲ ಕಂಚತ್ತು ಲಕ್ಕದ ಪಿರ ಕುಲ್ಲ ತಿರುಗದ ಕುಲ್ಲ ರೆಜ್ಜಿ ಅಲ್ತಿರ್ತೆ ಮೆಲ್ಲ ನಿನ್ನಡೆಗೆ ಒಯ್ಪುನು ಕ್ಲಚ್ ದೊಂಕೊಡು ಸರಿ ಸರಿ ಇಂಚು ಪಿರ ಒಯ್ಪು ಗೊತ್ತಾಯ್ತಾ ಇತ್ತ ನಿಂದ ಒಂಜಿ ಕೇರು ನಾನು ಇತ್ತ ಈ ಗಾಡಿ ಬಿಡೊಂದು ಉಪ್ಪುನಾಗ ನಿನ್ನ ಪಿರವಡು ಕುಲ್ದಿದಕ್ಲೆ ಮಾತ್ರ ಖುಷಿ ಆಡು ಒಟ್ಟು ಕುಲ್ದನಕ್ಲೆ ಖುಷಿ ಆಡು ಈ ಎಂಚ ಗಾಡಿ ಬಿಡ್ಪ ಏನ್ ಪದ್ಯ ಆಡುವೆ ಎಂಚ ಸೂಪರ್ ಸೂಪರ್ ಇನ್ನು ಜೋಶ್ ಬರ್ಪು ಜೋಶ್ ಬರ್ಪುಂಡ ಜೋಶ್ ಬರ್ಪುಂಡು ಎಂಚಿನ ಮಾರೆ ನಿನ್ನ ಬಸ್ಸ ಮಾರಾಯ ಬೆಲ್ಲನು ಬೆಲ್ಲ ಮಾರಾಯ ಬೆಲ್ಲ ಮಾರಾಯ ಜೋಶ್ ಪಂಡ ಪದ್ಯಾಡು ಮಾತ್ರ ಜೋಶ್ ಪಂಡಿ ನಾನು ಇಂಚ ಬೀಜ ಅವನತ್ತು ಇತ ಗಾಡಿ ಹೋಯ್ತಾ ಜಪ ಇತ್ತಿರ್ತು ಒಂದು ನಿಮಿಷ ಚಿನಿ ಇತ ಈ ಬಲ ಎರ್ನೆಟ್ಲ ಆಯಿಲ್ ಕಮ್ಮಿ ಉಂಟು ಒಂಜೆ ಗಾಡಿ ಅತಿ ಕುಲ್ ಇತ್ತೆ ಇತ್ತೆ ಆಯ್ ಸ್ಟಾರ್ಟ್ ಮಲ್ತು ಲೆಕ್ಕನೆ ಸ್ಟಾರ್ಟ್ ಮಲ್ತು ಮೂ ಮಲ್ಪು very good very good very good ಇತ್ತ ನಿಕ್ಕು ಪೋನುಲ್ಲ ರೈಟ್ಗೆ ತಿರುಗಾವಡು ಪಿರವದಕ್ಲೆಗೆ ಎಂಚ ತಿರಿಪಾವ ಆತ ಗೊತ್ತಿದ್ದ ಅನ್ಕೋ ಇದ್ದೆ ನಾನು ಗೊತ್ತ ನಿಂಗೆ ಮನ ರೈಟ್ಗೆ ತಿರ್ಗಾವಣಿಗೆ ಪಿರವದಕ್ಲೆ ಎಂಚ ತಿರಿಪಾವ ಎಂಚ ತಿರಿಪಾವ ನಿಂಚದೆ ರೈಟ್ ತಿರ್ಗಾವೆ ಪಿರವ್ ಮೊಕ್ಕಳತ್ತು ಪಿರವ್ಡು ಗಾಡ್ ಬರ್ಪುಜರ ಅಕ್ಲೆಗೆ ಎಂಚ ತೆರಿಪಾವನೊಂದು ಆತೇನ ಅವ ಗೊತ್ತ ನೀ ಎಂಚ ಗಾಡಿನ ರಪ್ಪ ಉಂತಾವ್ ನಿಂಚ ಯಾನ್ ರೈಟ್ಗೆ ತಿರ್ಗಾವೆ ಶೇ ಈ ಬಲ ಬಲ ಇಂಚ್ ಬಲ ಎಲ್ಲ ಮಿನಿ ಕಲ್ಪಿ ಪೊಣ್ಣೆ ಯಾನ ಈ ಓಕೆ ಓಕೆ ದಾದಿ ಈ ಬಲ ಈ ಬಲ ಇದು ಯಾನ್ ಗಾಡಿ ಕುಳ್ಳು ತುಂಬು ತಾರೆ ಬತ್ತೊಲ್ಲೆ ತಾರೆ ಉಂಡು ನಿಜ ತಾರೆ ಉಂಡು ಇರ ಗಾಡಿ ಉಂಡು ತಾರೆ ಉಂಡು ಎನ್ನಿಲೆ ನಾಲ್ ಟೈರ್ ಮುಟ್ಟಲೆ ಒಂದು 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 ಸಂಸ್ಕಾರ ಕಲ್ಪೊಡಿಯಪ್ಪಲ ಒಂದು ಸಂಸ್ಕಾರ ಇನ್ನು ತೂದು ಕಲ್ಪೊಡಿಯಪ್ಪಲ ವೆರಿ ಗುಡ್ ದಾದಾಲ್ ಕೊಡು ಹಾಕ್ಲೆ ಮರ್ಯಾದೆಯನ್ನ ಗ್ಲಾಸ್ 2000 ರೂಪಾಯಿ ಕೊರ್ಲಿ ಗ್ಲಾಸ್ ಕೂಡ 2000 ರೂಪಾಯಿ ಕೊರ್ಲಿ ಕೊರ್ಪೆ ಕೊರ್ಪೆ ಎಲ್ಲ ಕೊರ್ಪೆ ಹಾ ಇತ್ತ ಕುಲ್ಲುಗೆ ನಿಮಿಷ ಕುಲ್ಲ ಮತ್ತೆ ಎನ್ನ ಕ್ಲೀನ್ ಉಂಡು ಮಣ್ಣು ಬತ್ತಜಿ ಹಾ ಸರಿ ಇತ್ತ ಎಕಡೆ ಹಾಕುಲು ಸ್ಟಾರ್ಟ್ ಮಾಡ್ತಿಲ್ಲ ಸ್ಟಾರ್ಟ್ ಮಾಡ್ತು ಮೂವ್ ಮಲ್ಪ ಸ್ಟಾರ್ಟ್ ಮಾಡ್ತೆ ಎಂಕೊಂತ ಗೊತ್ತುಂಡಿ ಸರಿ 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 very good very good ಇತ್ತ ನಿಕ್ ರೈಟ್ಗೆ ತಿರ್ಗಾವಡು ತಿರೋದಕ್ಲೆಗೆ ಎಂಚ ತೆರಿಪಾವ ರೈಟ್ ರೈಟ್ ಗತ್ತ ಎಂಚ ಸಿಗ್ನಲ್ ಕೊರ್ಪ no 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 ಯಾಪಲ ಅಂಚ ಬಿರೇಲ್ಡ್ ತೋಚ್ ಪೈರಿಜ್ ಬಕ ಫುಲ್ ಕೈ ತೋಚ್ಪೋಡು ಇಂಚ ಫುಲ್ ಕೈ ಒಂದು right okay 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 ಒಂದು ರೈಟ್ ಸರಿ ಸರಿ ಮೂವ್ ಮಲ್ಪ ಮೂವ್ ಮಲ್ಪ ಮೂವ್ ಮಲ್ಪ ಇತ್ತ ಲೆಫ್ಟ್ಗೆ ತಿರ್ಗಾವಡು ಎಂಚ ತೆರಿಪಾವ ಆತೆ ಲೆಫ್ಟ್ಗೆ ಲೇ ಮೇಕದ್ರೆ ಜಾಗ್ರತೆ ಇಂಗಲ ಸಂಗೋಣೆ ಗೊತ್ತಲೇ ಲೆಫ್ಟ್ಗೆ ಅಲ್ತಿರ್ತೆ ನಿಕ್ ಕಾಡು ಪಿದಾರ್ಪಣೆ ಬಕ ಬಕ ಲಕ್ ಲಕ್ ಯಾವ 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 ಆತೇನಾ ಎಲ್ಲ ಎಲ್ಲ ಕಲ್ಪೋಲಿ ನಿಕುಲು ಒಂಜಿ ಕೆಲಸ ಮಲ್ಪಲಿ ನಿಕುಲು ಮೆಂಟಲಿ ಪ್ರಿಪೇರ್ ಆದ ಮತ್ತ ಬಲೆ ಎಲ್ಲ ಬನ್ನಾಗ ಮೆಂಟಲಿ ಪ್ರಿಪೇರ್ ಆದ ಎಡ್ಡೆ ಇಂದೆಟ್ಟು ಕಲ್ಪೊಡು ಗಾಡಿ ಪಣ್ಣಂದಂಡ ನಮ್ಮ ಲವ್ವರ್ ಲೆಕ್ಕ ತೋಡು ಗಾಡಿ ಪಣ್ಣಂದಂಡ ಗೊತ್ತಾಯ್ಜಾ ಗಾಡಿ ಪಣ್ಣಂದಂಡ ಲವ್ವರ್ ಲೆಕ್ಕ ಎಂಚ ಗಾಡಿ ನಮ್ಮ ಲವ್ವರ್ ನಮ್ಮ ಆಯ್ತ ಡ್ರೈವರ್ ಗೊತ್ತಾಯ್ಜಾ ನಮ್ಮ ಊರುಡು ಮಾತ ದಾದ ಮಲ್ಪೇರು ಒಂಜಿ ನವರಾತ್ರಿ ದಾನಿ ಒಂಜಿ ದಿನ ಆಯುಧ ಪೂಜೆ ಮಲ್ಪೇರು ಗಾಡಿನ ಮಾತ ದಾದ ಮಲ್ಪೇರು ಆಯುಧ ಪೂಜೆ ಆಯುಧ ಪೂಜೆ ಮಲ್ಪೇರು ಆಯುಧ ಪೂಜೆ ಲಾಡ್ ಐದು ಜಾಪ ಸ್ಪ್ರೈಟ್ ಬೊಕ ಬೈಯಾನಗ ಫರ್ರೆ ಬೊಕ ಬಜಿಲ್ ಮುಂಚಿನ ಮಾರಿ ಎಂಜಿನ ಗ್ಯಾರೇಜ್ ಬತ್ತಿನ ಅವತ್ತು ಗಾಡಿನ ಪೊರ್ಲು ದೆಕ್ಕದು ಎಡ್ಡೆ ಪೂಜೆ ಮಾತ ಮಲ್ತದು ಕಣ್ಣು ಊರ ಬಲ್ಲಿ ಬಣ್ಣದು ಲಿಂಬೆ ಪುಲಿಲ ಕಾಯಿ ಮುಂಚಿಲ ಕಟ್ಟುವೆ ಲಿಂಬೆ ಪುಲಿಲ ಕಾಯಿ ಮುಂಚಿಲ ಕಟ್ಟೋಡು ಕಾಯಿ ಮುಂಚಿ ಒಂದು ನಿಮಿಷ ಫೋನು ಹಲೋ ಹಾ ಪನ್ಲೆ ಆನಂದ್ ಅಂದ ದಾದಿ ಅದೇ ನಿಕ್ಲು ಒಂಜಿ ಕೆಲಸ ಮಲ್ಪಲೆ ನಿಕ್ಲು ಎಲ್ಲ ಬರೊಚ್ಚಿ ನಿಕ್ಲು ಒಂಜಿ 20-25 ದಿನ ಖರೀದು ಬಲಿ ಹೌದೇ ಅದೇ ಅವು ಲೋನ್ ಕಟ್ಟದಿಜ್ಜಿಂದು ಗಾಡಿನ ಬ್ಯಾಂಕ್ ದಕ್ಕಲು ಸೀಸ್ ಮಲ್ತೇವೆ they ಈರ್ತ ದಾದ ಬನ್ನಿ ಆಯ್ತ ಪೂಜೆ ತಾನಿ ಲಿಂಬೆ ತೋಲಿನ ಮುಂಚಿನ ಕಟ್ಟುತ್ತೆ ಸುರುಟು ದೇದಿನ ಕಾಲದ ಲೋನ್ ಕಟ್ಟಲಿ ಬಲತಲಿ ಪಾಲೆ ಬಂಚಿನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಹರಿಣಿ ಕಲಾವಿದರು ಬಿ ಸಿ ರೋಡ್ ఒకళ్ళ పొలం వల్పొడందెజ్జి కరీన ಕೆಲ ವೆಗ್ಗೆಡ್ದಿಂಚು ಮಲ್ತೊಂದುಲ್ಲೆ ತೀರ್ಪು ದಂಚೆ ಪೋವೊಂದುಲ್ಲ ಸೀದಾ ಕೇನೊಂದುಲ್ಲೆ ನಮ್ಮ ಪ್ರವೀಣ್ ಅಣ್ಣಡ. ನಮಸ್ಕಾರ. ನಮಸ್ತೆ ಸರ್. ಒಂಜಿ ಕಾರ್ ಡ್ರೈವಿಂಗ್ ಸ್ಕೂಲ್ದ ಕೆಲವು ಟೆಕ್ನಿಕಲ್ ಶಬ್ದಡು ಆಯ್ತು ಅವಾಂತರ ಎಂಚ ಮಲ್ಪೊಲಿ ಬಂದು ಪೊರ್ಲುಡು ತುಯಪಾಯಿರಿ ಪಂಚ್ ಇತ್ತಂಡು ಅಂಡ ಮಲ್ಲ ತೆಲಿಕೆದ ಪಂಚ್ ಇತ್ತಿಜಿ ಒಂಜಿ 20-22 ಮಿನಿಟ್ ಪೊರ್ಲುಡು ರಂಜನೆ ಮಲ್ತೀರು ನನಾತ್ ಎಡ್ಡೆ ಮಲ್ಪುನ ಅವಕಾಶ ಉಂಡು ಆಯ್ತು. Okay, thank you. ಸೊಲ್ಮೆಲು ಮತ್ತೆ ತೆಲಿಕೆದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಗಾಗಿ ಒಂತೆ ಲ್ಯಾಗ್ ಪೋಂಡು ಆಂಡ ಮಸ್ತ್ ಚಾನ್ಸ್ ಇತ್ತು ಪ್ರವೀಣ್ ಪನ್ಲೆಕನಿ ಡ್ರೈವಿಂಗ್ ಸ್ಕೂಲ್ದ ಡ್ರೈವಿಂಗ್ ಕುಲ್ ನೆಟ್ ಮಸ್ತ್ ಕಾಮಿಡಿ ಇತ್ತು ಅರುಣ ಮಲ್ಪನಾಂಡ ಅವು ಡ್ರೈವಿಂಗ್ the net ಐಟೆ ಕಾನ್ಸೆಪ್ಟ್ ಅವು ಐಟ್ ಮಸ್ತ್ ಚಾನ್ಸ್ ಇತ್ತು ಐಟ್ ಒಂಚೂರು ಪ್ರಬುದ್ಧತೆ ಇತ್ತು ಎಡ್ಡೆ ಇತ್ತು ಅವು ನಾಲ್ಕು ಜನಲ ಕುಲ್ಲಿಯಾರ್ ನಿಕಲ್ ಆಂಡ ನಾಲ್ಕು ಜನ ಕುಲ್ನಾಗಲ್ಲ ಐಟು ಬೇತೆ ಬೇತೆ ರೀತಿ ಒಂಜೇ ಲೆಕ್ಕ ಬೇತೆ ಬೇತೆ ರೀತಿ ಹಿಡ್ದಾಲ ಮಲ್ದೊಲಿ ಬಟ್ ಕಾಮಿಡಿಗೆ ಎಡ್ಡೆ ಅವಕಾಶ ಇತ್ತು ಸ್ಕ್ರಿಪ್ಟ್ ಎಡ್ಡೆ ಇತ್ತು ತೊಂದರೆ ಹೆಚ್ಚಿ ಡ್ರೈವಿಂಗ್ ಸ್ಕೂಲ್ದ ಬೊಕ್ಕ ದನಿಕ್ ಬಣ್ಣಗೆ ಒಂಜಿ ರೆಸ್ಪೆಕ್ಟ್ ಕೊರ್ದು ಕಾರು the ದನಿ ಆರು ದನಿ ಬತ್ತೇರು ಯಾನ್ ದನಿಯಿಂದ ಪಂಡಿ ಗುಡ್ಲೆ ಒಂಜಿ ಲಕ್ಕದುಂತದ ಒಂಚೂರು ಮರ್ಯಾದೆ ಇತ್ತು ಅವಳು ಏರೆಂಚಿನ ಸಾವಿ ಅವಿ ಒಂದು ಪನ್ಪು ಹಿಡ್ದು ರೆಸ್ಪೆಕ್ಟೆಡೇ ಕಾಮಿಡಿ ಮಲ್ದಲ್ಲಿ ಆ ಕಾರ್ದ ದನಿಗೆ ರೆಸ್ಪೆಕ್ಟ್ ಕೊರದೆ ಕಾಮಿಡಿ ಮಲ್ದಲ್ಲಿ ಐಟ್ ಕುಡಲು ವೆಯ್ಟ್ ಜಾಸ್ತಿ ಬಾಯ್ತು ಕಾಮಿಡಿಗೆ ಆಪಲ್ಲ ನಾಲ್ಲ ಒಂಜೇ ಲೆವೆಲ್ಡ್ ಮಲ್ತನಾಡು ಕಾಮಿಡಿ ಆಪಶಿ ಅವು ಆರ್ಲ ನಿಕಲ್ನ ಲೆವೆಲ್ಗೆ ಸೇರುವೇರು ಆರು ಒಂಜಿ ಮಲ್ಲ ಜನ ಅದು ಐತ ತಿರ್ತು ನಿಕಲು 6 ಇಂಚಿನ ಮಲ್ತನಲ್ಲ ಅವು ಮಸ್ತ್ ಯಪ್ಪಲ ಐಟ್ ಕಾಮಿಡಿ ಟಚ್ ಆಪನು ಅಂಚ ಅದು ಕೆಲವು ಕಡೆ ಅಂಶ ಲಾಯ್ಕ್ ಇತ್ತನು. Okay, good luck, good luck. ಅಣ್ಣ ಅಕುಲಂಜ ಒಂದು ಮಲ್ತೇರು ಹರೀಶ್ ಆರ್ಲ ಬದವ್ ಸುರುಕು ಕುಲ್ಲು ನೀಡೋದು ತಾರಾಯಿನ 4 ಟೈರ್ಗೆ ಮುಟ್ಟವನ ಇರ ಬಳ್ಳಿ ಸಿನಿಮಾ ನಮ್ಮ ಐತಾಗಿಟ್ಟು ಪಾತ್ರ ಮಲ್ತಂತ ಹರೀಶ್ ವಾಸು ಶೆಟ್ರ ಒಂಜಿ ಪಾತ್ರ ಮಲ್ತೇರು ನೆನ್ಪಾಂಡವರ 4 ಟೈರ್ಗೆ ಮುಟ್ಟದು ಅಂದ ಅವು ಬಿಟ್ಟು ಹರೀಶ್ ವಾಸು ಶೆಟ್ರು ಇಂದು ಹರೀಶ್ ಅರ್ಲ ಬದವ್ ಅರ್ಲ ಬದವ್ ಆರು ಒರಿಜಿನಲ್ ತಾರಾಯಿ ತಾಗದೀನಿ ಬೇ ಒಲ್ತಗಂತೆ ಗೊತ್ತಿಚ್ಚು ತಾರಾಯಿ ಅಂತೂ ಎಡೆ ಪ್ರಯತ್ನ ಲಾಯ್ಕಿತ್ತನು ಕುಡಲ ಎಡ್ಡೆ ಮಲ್ದೊಲಿ ಯಾರು ನೆಟ್ ನೆಟ್ಟೆ ಎಡ್ಡೆ ಮಲ್ದೊಲಿ ಬೊಕ್ಕ ಅನಾವಶ್ಯ ಪಾತಿರ್ನ ಕೆಲವು ಸಂಭಾಷಣೆ ಉದ್ದಾಂಡು ಅವು ಯಾಪಲ ಲ್ಯಾಕ್ ಪೋಪುಂಡು ಯಾಪಲ ಟಕ್ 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 ಬರೋಡು ಅಪ್ಪಗ ದಾದ ಆಪುಂಡು ಫಾಸ್ಟ್ ಎಂಕ್ಲೆಗ್ಲ ಫಾಸ್ಟ್ ಆಪುಂಡು ಇಜಿನ ಇಂಚ ಲೆಕ್ಕ ಆಪುಂಡು. ಓಕೆ, ತೊಂದರೆ ಗುಡ್. ಆರ್ಟಿಸ್ಟ್ ನಿಕ್ಲು ಎಡ್ಡೆ ಅಲ್ಲ ಮಾತೆಲ್ಲ ನಾಲ್ ಜನ ಎಡ್ಡೆ ಕಲಾವಿದೆ ಖಂಡಿತ. ಸೋಲ್ಮೇಲು 2 ಜನ ತೀರ್ಪುಗಾರರಿಗೆ ಅಂಚನೆ ನಮ್ಮ ತಾಂತ್ರಿಕ ವರ್ಗದ ಪ್ರಾಯೋಜಕರಿಗೆ ಅಭಿನಂದನೆ ಕಲಾವಿದರಿಗೆ ನಮ್ಮ ಪಿರೌಡು ಎದುರುಡು ಸಹಕಾರ ಬಲ್ತದ ಪುನಚಿತ್ತಿನ ಪ್ರತಿಯೊರೆಗಳು ಸೋಲ್ಮೆನ್ ಪನೊಂದು ಪ್ರತಿ ಕೂಟದ ಕಲೆ ಕೊಟ್ಟಿನ ಚಿತ್ತಿನ 10,000 ರೂಪಾಯಿನ ಬಿನ್ನಾದಿಗೆ ಕೊಲ್ದಿನ ಚಿತ್ತಿನ ತೀರ್ಪುಗಾರರನ್ನ ಪೀಠೋಡು ಕೊಲ್ದಿನ ಚಿತ್ತಿನ ಮುಂಬೈ ಬಂಟ್ ಸಂಘದ ಗುರುಕಾರ್ಲನಂಚಿತ್ತಿನ ಪ್ರವೀಣ್ ಭೋಜಟಡ ಕೇಳೋಡು ಬಂದ ಕೇಳೋದಲ್ಲ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತೆಲಿಪುಲೆ. ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸ್ಗೆ ಬಲದಿಂಜಾದರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ, ಸಿಟಾಡೆಲ್ ಡೆವಲಪರ್ಸ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, V2 realty. ಒತ್ತು ಸಹಕಾರ